ಬಂಗಾರು ಬೊಳ್ಳಿ ಇಂಚಿನ ಪೂರ ವಸ್ತುಲೇನು ನವರತ್ನ ಬನ್ನಗ ಎಂಕಲ ಶರೀರ ಅಂಚನೆ ಒರಂಬ ಕಲ್ಲರ್ದ ವ್ಯವಸ್ಥೆ ಉಂಡು ಮೂಲು ಅಂಚ ನವರತ್ನ ಐಕತೆ ಪಾಡು ನವಗ್ರಹ ಅಂಚನೆ ಎಂಕಲ ಉಲಾಯ್ಡ್ಲ ಉಂಡು ನನ್ನ ಎಂಕಲ ಶರೀರ ಒಂಜಿ ಟಿಕ್ಕಿ ಮಲ್ಪನಾಥ ಬಂಗಾರಲ ಉಂಡು ಅಂಚನೆ ಬೊಳ್ಳಿ ಉಂಡು ಕರ್ಬ ಉಂಡು ಮಾತ ಉಂಡು ಅಂಚ ಇನ್ನೇನು ಪೂರ ಐಟ್ ಪಾಡು ವೈಟ್ ಕರಟ್ ನಿಧಿ ಕುಂಭ ಇದು ಆ ಕರಟ್ ಪಾಡ್ದು ಇದು ಅಲ್ಪವಲು ಶಕ್ತಿ ಸೃಷ್ಟಿ ಆಪನು ಇದು ರಾಣಿ ದೀಪನ ಪುರ ಸರಿ ನನ್ನ ಪಾಪದಯ ಪುರ ಉಲ್ಲತ್ತಿ ಅಲ್ಲ ಕಂಡೋಡು ಪುರ ಬೆನೊಂದು ವರ್ಷ ಇಡೀ ಬೆಂದದು ಇದು ಆಯ ಒಲ್ತು ದೀಪುನಿ ಇದು ಆಯ ಒಂಜಿ ವೇಳೆ ಆಗದಲ್ಲ ಅಂಚೆ ಒಂಜಿ ನಾಣ್ಯ ಬಂಗಾರದ ನಾಣ್ಯನ ಬೊಳ್ಳಿದ ನಾಣ್ಯದ ಅದನ್ನ ಮಾರ್ದದ ಅದನ್ನ ಅದನ್ನ ತಿಕ್ಕಂಡ ಅವು ಆಯ್ದಾಗ ಪಿರಯರೇ ಕೊರ್ಪುನಿ ಇದು ಆಯನ ಅವು ಐಶ್ವರ್ಯ ಆಯನ ಪೀಳಿಗೆಗೆ ಬೋಡು ಪಂಡದು ಆಯ ಇತ್ತವೇನು ಮಣ್ಣದ ಕರಟ್ ಪಾಡ್ದು ಇಪ್ಪೆ ಓಲು ಇವ ನೋಟು ಇಂಚ ಜೀವನ ಪೂರ್ತಿ ಆಯವೇನು ಪಾಡೊಂದು ಪೋನಾಗ ಅಪಘಾತ ಅನ್ಪೆ ಎಂಕೊಂಜಿ ದೈವ ಉಂಡು ಲೆಕ್ಕೆ ಸಿರಿ ಯಾನ್ ಬೆಂದಿನ ಪುರ ಐಕೆ ಸರಿ ಬನ್ನಾಗ ಅವು ಇತ್ತೆ ಬರೋಡು ನಿತ್ತಿಂದ ಇಂದು ಬೋಡು ಓ ಲೆಕ್ಕೆ ಸೀರಿಂದ ಅಲ್ಪ ಒಂದು ಸೃಷ್ಟಿ ಆವಡು ನಿತ್ತಿಂದ ಉಗಮ ಆವಡು ನಿತ್ತಿಂದ ಅವು ಮಾತಾಕೋಡು ಇಡೀ ಭೂಮಿದ ಸುತ್ತಲ ಉಂಡು ಇದು ಎಂಕ್ಲಿಗೆ ಅಲ್ಪ ಬೋಡು ದಾಗ ಎಂಕಲ ಕೃಷಿ ಪ್ರಧಾನವಾಯಿನಂಚಿನ ಸಂಸ್ಕೃತಿ ಅಂಚಾದ ಎಂಕ್ಲಿಗೆ ಅಲ್ಪ ಬೋಡು ಭೂಮಿದ ಮಾತ ಜಾಗಡು ಬನಕುಲು ಬೋಡು ಮಾತಾ ಬನಕುಲು ಇಡ್ಲ ಇಂಚಿನ ಒಂದು ವ್ಯವಸ್ಥೆ ಬೋಡು ಈ ಲೆಕ್ಕೆ ಸೀರಿ ಬಂದ ಎನರ್ಜಿ ಎಲೆಕ್ಟ್ರೋಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಮಾತ ಸೃಷ್ಟಿಗಳ ಸೃಜನಾತ್ಮಕವಾಯಿನಂಚಿನ ಶಕ್ತಿ ಉಪ್ಪನಂಚಿನ ವಸ್ತು ಅಂಚದು ನಾಗ ನೆಂಕುಲು ವೈಕ್ ಸಂತಾನಗು ಭೂಮಿಗು ಮಾತ ಅಧಿಪತಿ ಬನ್ಪ ಅಂಚನೆ ಮೋಲ್ ಅಂಚನೆ ಈ ಸಂತಾನಗು ಮದ್ಮೆಗು ಪ್ರತಿ ಒಂಜೆಕ್ಲ ಮೋಲು ಅಧಿಪತಿ ಮೂಲಿತ ಮೋಲು ನಾಗೆ ಬೇತೆ ಆಲು ಬೇತೆ ಅಂಚತ್ತವು ಅಲ್ಲಿ ಸರ್ಪಾವೇಷ್ಟಿತೆ ಬನ್ಪನಂಚಿನ ಸ್ಥಿತಿ ಅಲ್ಲಿನ ಸುತ್ತ ನಾಗನೆ ಸುತ್ತೊಂದು ಸುತ್ತದು ಕುಲ್ದಲು ಸೊ ಇಂಚಿನ ಪುರ ಒಂಜಿ ಸ್ಥಿತಿ ಟುಪ್ಪನಂಚಿನ ಒಂಜಿ ಶಕ್ತಿ ಅವು ಅಂಡ ನನ್ನ ಈ ಶಕ್ತಿನ ಮುಕುಲ್ ಸೃಷ್ಟಿ ಮಲ್ತೇರು ಅಂಚನೆ ಪಾಪದಯೆ ಆಯನ ವಂಶದ ಉದ್ಧಾರಗೋಸ್ಕರ ದಿಯೆ ಇತ್ತೆ ಆಪಗ ದಿಯೆ ಬನ್ನಗ ಇನಿ ಎಂಕುಲು ದಿಯೆ ಅಂದಿ ತ್ಯಾನಿಂಚ ಕಾಯಿನ್ ತಿಕ್ಕೊಂಡು ಕಂತ ಬಾಡಿ ಅಂಚೆ ದಬ್ಬಿಗೆ ಬಾಡಿ ಅಂಚತ್ತವು ಇದು ಮುಡಿಪು ಒಂದು ಕಟ್ಟುವತ್ತೆ ಈ ಮುಡಿಪುನು ಶುರು ಮಲ್ತೀನಿ ಅವು ಕೃಷ್ಣದೇವರೇ ಹೌದಾ ಕೃಷ್ಣದೇವರೇ ಮುಡಿಪು ಶುರು ಮಲ್ತೆ ಅವು ನನ್ನ ತುಳುವ ಡೈನಾಸ್ಟಿ ನನ್ನ ವಂಶದ ಕತೆ ಅವು ಸುಮಾರು ಕತೆ ತತ್ವ ಉಂಡು ಉಂಡು ಇಜ್ಜಿ ಅಂಚೆಲ್ಲ ಉಂಡು ನನ್ನದು ಓ ಉಂಡ ಇಜ್ಜ ಗೊತ್ತಿ ಮುಡಿಪು ಕಟ್ಟುನೆ ಅಂದತ್ತ ಖಂಡಿತ ನಾತೆ ಯಾವ ಎಂಕ್ಲಿ ನಾನು ಕೃಷ್ಣದೇವರೇ ಅಲ್ಪ ಶ್ರೀನಿವಾಸ ಕಲ್ಯಾಣ ಮಲ್ತೆ ಮದ್ಮೆ ಮಲ್ತೆ ಸಾಲನ್ನು ಸಂದಾಯರಗೋಸ್ಕರ ಇತ್ತೆಂಕುಲು ಕೃಷ್ಣದೇವರಯ್ಯರು ಕೃಷ್ಣದೇವರೇ ಕುಬೇರೆ ಅಪ್ಪಗ ಆ ತತ್ವದ ಪ್ರಕಾರ ಪೋಂಡ ಕೃಷ್ಣದೇವರೇ ಕುಬೇರೆ ಕುಬೇರೆ ಆಯಂದು ಪನಿಯರೆ ಹಂಪೆದ ಮಾರ್ಗದ ಬರಿಟ್ಟು ಬಂಗಾರ ಬೊಳ್ಳಿ ವಜ್ರ ವೈಡು ರಾಶಿ ಬಾಡ್ದು ಮಾಡ್ತೀನಿ ಅಂದತ್ತ ಅಂದೊಂದಿತ್ತು ನಾ ಕುಬೇರೆ ಆತಿಲ್ಲ ಅಂದು ಆಯೇ ಶ್ರೀನಿವಾಸ ಕಲ್ಯಾಣ ಮಲ್ತಿನ ಹಿಡ್ದ ಹತ್ರ ಆಯನ ಸಾಲ ಶ್ರೀನಿವಾಸ ಗುಂಡು ಅಂಚದ ಆಯನ ಸಾಲ ಸಂದರ ಎಂಕುಲು ಸಂದ ಎಂಕಲ್ನ ವಂಶವಾಯಿನಿಡು ಆಯನ ಇಡೀ ವ್ಯವಸ್ಥೆ ಉಂಡು ಎಂಕ್ಲಡ ಮೂಲ ದೇವನ ಆಯನ ವಂಶದ ಕುಲು ಮುಲ್ತಾಕುಲು ತುಳು ವಂಶದ తెలుగు భాష ಸಂಗಮ ಸಾಳುವ ಅರವೀಡು ತುಳು ಅನ್ನ ನಾಲು ಅಂಶಗಳು ತುಳು ಅರ್ಧ ಬಕ್ಕ ಎಂಕ್ಲಿಗೆ ಅರವೀಡು ದಕ್ಕಲು ಬರ್ಪ ನೀನು ಎಂಕ್ಲು ಮುಲ್ ಕೋಟೆ ಕ್ಷತ್ರಿಯರು ಬಂದು ಪೂರ ಅರವೀಡು ವಂಶದ ರಾಮ ಕ್ಷತ್ರಿಯರು ಅವು ಏರು ಚಿನ್ನರಾಮೇ ಅಳಿಯ ರಾಮರಾಯಣ ವಂಶದ ಕುಲು ಅವು ಕೃಷ್ಣದೇವರ ಬಕ್ಕ ಅಣ್ಣ ಇತ್ತೆ ಮೂಲಿತ್ತೆ ನಿಧಿಪುರ ದೀಂಡು ನಿಧಿಪುರ ದೀಬಕ್ಕ ಎಂಕ್ಲಿಗಿತ್ತ ಲಕ್ಷ್ಮೀ ಬೋರ್ಡತ್ತ ಲಕ್ಷ್ಮಿ ಅಲ್ತು ಕನಪುನಿ ಐಟೆ ಸಿರಿ ಉಂಟದು ಲಕ್ಕಿ ಸಿರಿಡಿ ಸಿರಿ ಬೋರ್ಡ್ ಅರ್ಥನೇ ಒಂಜಿ ಲಕ್ಷ್ಮಿ ಒಂಜಿ ಗಡಿ ಇಡ್ತು ಅಪ್ಪ ಸಿರಿಯಿಂದ ಪನ್ನಾಗ ಇಂಕೊ ಲಕ್ಷ್ಮಿಯಿಂದ ಪನ್ಪ ಇತ್ತೆ ಆ ನಿಧಿನ ಅಲ್ಪ ದೀನೆ ಹಿಡ್ದ ಹತ್ರ ಎಂಕಲ ಉಲಾಯ್ಡಿ ಒಂಜಿ ಐಶ್ವರ್ಯ ಅಂದಿತ್ತನು ಲಕ್ಷ್ಮಿ ಬಂದು ಪ್ರತಿ ಒರಿಯನ ಉಲಾಯ್ಡ್ಲ ಒಂಜಿ ಉಪ್ಪುಂಡು 16 ವರ್ಷ ಅನಗ ಬಂದಾಪುನು ಪನ್ಪೆತ್ತ ಈ ತೈಮಸ್ ಲ್ಯಾಂಡ್ ಅಂದ್ ಬೋಡ್ ಬಂದು ಅಲ್ಪ ಹಾಲು ಇತ್ತಾಲು ವಿಷ್ಣುನ ರಕ್ಷಸ್ಥಾಲು ಇತ್ತಾಲು ನನ್ನ
ಮೂಲೆಂಕುಲು ಸಾಧನೆ ಸುರಾಣ್ ಅವು ಸಾಧನೆ ಜೈನಿಸಮು ಬುದ್ಧಿಸಮು ನಾತ ಬಂತ ಬಂದು ಮೂಲ ಸಾಧನೆ ಈ ಸಾಧನೆ ಬನ್ನ ಪ್ರತಿ ಒಂಜೆಟ್ಲ ದೇಹ ಭಾವ ಬುಡಿಯರ್ ನೆಪ್ಪುನಿ ದೇಹ ಭಾವ ಬುಡ್ನಾಗ ಮಾತ್ರ ಕಾರ್ದ ಅಡಿಟ್ಟು ಕಣ್ಣುಪ್ಪುನಿ ದಯವಿಡ ದಕ್ಷಿಣದ ಧ್ರುವನ ನನ್ನ ಗುವೆಲ್ದ ಲೆಕ್ಕ ಭೂಮಿಗಾಂತ್ರದ ದೈವ ನನ್ನ ಗುವೆಲ್ದ ಲೆಕ್ಕ ತೋಜುಣ್ಯ ಅಥವಾ ನನ್ನ ಜ್ಞಾನ ವ್ಯಾಪಿ ಪನ್ಪನಂಚಿನ ಗುವೇಲ ಅವು ಪೂರ ಎಂಕಲ್ನ ಲಿಂಗ ಶರೀರ ಭೂಮಿದ ಉಲ ಈರಿಂಚ ಮನಸ್ಸುಡಿಂಚ ತೂಂಡ ಈರಿಗೆ ಅಂಚ ಖಾಲಿ ತೋಜುಡು ಗುವೆಲ್ದ ಲೆಕ್ಕ ಗುವೆಲ್ದ ಆಲೋಡು ನೀರ್ಲ ಈರು ಎನ್ನೋಡು ಅಲ್ಪ ಉಂಡು ಹೊಸರೊಬ್ಬರು ಬರಪು ನಾವೇನಿತ್ತೆ ಒಯ್ತೊಂದವ ಮಿತ್ತು ಬರ್ಪನೆಲ್ಲ ಈರು ತೂಂಡ ಈ ರೀತಿ ಬ್ರಗುವಾಯರು మీరే కార్డు కన్ను వత్తుండు మారే ఆంకార వత్తుండు ఈ ఆంకారడు యాను తూనగా అವು ಆಂಕಾರತ್ತು ಅವೊಂಜಿ ತತ್ವ ಯೋಗದ ಒಂಜಿ ಕ್ರಿಯೆ ಅಂಚ ತೂನಗ ಮೂಲು ಓಲ್ಲ ಈ ಲಿಂಗ ಶರೀರ ಈ ಶರೀರ ಓಲಾಂಡ್ಲ ಒಂಜಿ ಚೂರು ಅಂಟುದುಂಡ ಅಂಟುದಿಜಿ ಅವು ತಾವರದ ಇರತ್ತ ಮಿತ್ತದ ನೀರ್ದ ಲೆಕ್ಕ ಓಲ್ಲ ಅಂಟುದಿಜಿ ಅವ ಇಂಚ ಅಂಟುದು ಇಜ್ಜಿಂದಿತ್ತಂಡ ನನ್ನ ಬ್ರಹ್ಮೆಲ ಶಾರದಲ ಒಟ್ಟಿಗೊಲ್ಲೆರು ವಿಷ್ಣು ಎಂಚ ಒಂದು ಪನ್ಪುನಿ ವಾರ್ತೋಡು ಬಣ್ಣೀರು ಅಂಚೆ ಬಂದು ಇರ್ನ ಉಳ್ಳಾಡಿ 7 ಚಕ್ರಗಳು ಬಂದ ಸಪ್ತರ್ಷಿ ನಕುಲೇರು ಅಕುಲಿನೇನು ಪೂರ ಒಪ್ಪುದೇರು ಶಿವಶಕ್ತಿ ಉಪ್ಪುನಿ ಒಟ್ಟಿಗೆ ಅಂದು ಲಕ್ಷ್ಮಿನ ತಿಗಲೆ ಲಕ್ಷ್ಮೀ ವಿಷ್ಣು ತಿಗಲಡು ಉಪ್ಪುನಿ ಅಂದು ಶಾರದಲ ಬ್ರಹ್ಮೆಲ ಒಟ್ಟಿಗೆ ಕುಲ್ದು ಬರೆಪುನಿ ಪೂರ ಅಂದು ಏರು ಸಪ್ತರ್ಷಿ ನಕುಲು ಒಪ್ಪುದೇರು ಹಿಂಬೆತ್ತೆ ದೇಹ ಭಾವನೆ ಏರು ಬುಡ್ತು ಅಂತ್ಯನ ಆಯ ಎಂಚ ಒಪ್ಪುವೆ ಅಪಗ ಮೂಲು ತಿರುಪತಿದ ಶ್ರೀನಿವಾಸ ಇತ್ತಲ್ಲ ಅವನು ಬೌದ್ಧರು ಬುದ್ಧೆಂದು ಪಂಡೆರು ಜೈನರು ಬಾಹುಬಲಿಯ ಮಹಾವೀರೆಂದು ಪಂಡೆರು ನಾಥ ಬಂತಕ್ಲು ಅವನು ಕಾಲಭೈರವೆಂದು ಪನ್ನಗ ಮುಕುಲು ಮೂಜಿ ಜನಲ ಇತ್ತೆ ದೇಹ ಭಾವನು ಬುಡ್ದುಂತೀನಿ ಅಂಚಾದುಪ್ಪುನಗ ಮುಕುಲು ಬ್ರಗು ಆವಡೆ ಅವನ ಮೂಲ ಲಕ್ಷ್ಮಿ పోయాలు ఉన్నాను ఓడపాయలు కొల్లాపురకు పోయాలు ఎడదొక మూకాంబికి అది ఉడబత్తలు ఎడదొక పిర నాలు రిటర్న్ అడపోడు ఒడగు తిరుపతి తిరుమలకు బలితొంದು పోడు ముట్టుడు ಇಂಚ ಬಲ್ತೊಂದು ಪೋಪುನಂಚಿನ ಆ ಪ್ರೊಸೆಸ್ ಯೋಗದ ತನ್ನಾತಿಗೆ ಅವಳು ನಾಲು ಸಾಧನೆ ಮಲ್ಪಂದು ತಿರುಪತಿಗೆ ಪೋಪುನಿ ಮುಟ್ಟು ಮಿತರೊಂದು ಪೋಪುನಿ ಅಲ್ಪ ಉಂತುನಿ ಅವರು ಬರ್ಪುನಿ ಅಡೆಗಿರ್ನವಳು ಸಾಧನೆ ಆದ ಅವಳು ಈ ಸಾಧನೆ ಮೂಲೆಂಚ ಇತ್ತು ಮೂಲು ದುಂಬು ಕೃಷ್ಣದೇವರಾಯರ್ದು ದುಂಬು ಮುಡಿಪುನು ಎಂಕುಲು ನಾಗಬನೊಟ್ಟೆ ಕಟ್ಟುನಿ ನಾಗಬನಟ್ಟು ಅಪ್ಪ ಕುಟುಂಬದ ಏತ್ ಜನ ಎಂಕುಲು ಬೈದ ಎಂಕುಲು ಮಾತೆರ್ಲ ಬಂಗಾರ ಬೊಳ್ಳಿಯ ಅಥವಾ ಒಂಜಿ ಕಲ್ಲ ಓಯನ ಲೈಟ್ ಪಾಡುನಿ ಮಾಡಿದ ಎಂಕುಲು ನಮ್ಮುನಿ ನನ್ನ ಮುಡಿಪು ಕಟ್ಟರೆ ತಿರುಪತಿಗೆ ಪೂಪನ ವಿಷಯನೇ ಇಜ್ಜಾನು ಆ ವಿಷಯ ಎಂಚಿನ ಇತ್ತಲ್ಲ ಕೃಷ್ಣದೇವರಾಯರ್ದು ಬಕ್ಕನೆ ಐದು ದುಂಬು ಮುಡಿಪುದ ಕತೆ ಇಜ್ಜಾನು ಐದು ದುಂಬು 18ನೇ ಶತಮಾನದ ಪಿರಪೊಂಡಲ್ವ ಶ್ರೀನಿವಾಸನೇ ಇಜ್ಜಾನು ಒಂಜಿ ಕಲ್ಲುಡು ಒಂಜಿ ಮೂರ್ತಿಡು ಏರೆಲ್ಲ ನಂಬೋಲಿನ್ వెక్కడ పండాను అర్చకస్య ప్రభావేన శిలాభవతి శంకర ಅವು ಎಂಚಿಲ್ಲ ಮಲ್ಪೇರ ಒಂಜೆ ತಲೆ ಒಪ್ಪೋಡು ಇದೆಲ್ಲ ಕ್ರಿಶ್ಚಿಯನ್ ತಗೊಲ್ ಬರ್ತನೆ ಯೇಸು ಕ್ರಿಶ್ಚಿಯನ್ ಮಲ್ಪೇರು ಅದು ಅಡೆಮುಟ್ಟ ಮುಟ್ಟುತ್ತುಂಡು ಮನ್ಪುಂಡು ಇಗ್ಗೇನು ಕತೆ ಬಡ್ನೀನಿ ಸುಬನ ಒಂಜಿ ತತ್ವ ಇಂದು ಈ ತತ್ವ ಪ್ರತಿ ಒರಿಯನ ಉಲಾಯ್ಡುಂಡು ಪ್ರತಿ ಒರಿಯನ ಉಲಾಯ್ಡು ಅವು ಜಾಗ್ರತೆನೆ ಉಪ್ಪುನಿ ಅಂಚ ಬಂದು ಇದು ಈ ಮುಡಿಪು ಕಟ್ಟುನಿ ಬನ್ನಾಗ ಓವೇನು ಕಟ್ಟಿನಿ ಇಂಜ ಮುಡಿಪು ಬಂಡ ತರೆ ಮುಡಿ ಬಂದು ಕೂಡ ಇತ್ತೆ ಒಂಜಿ ಅರಿತ ಮುಡಿ ಅಂತ ಬಂಡರು ಎಂಜ ಬಣ್ಣಿನಿ ಅರಿತ ಮುಡಿ ಉಲಾಯ್ಡು ಅರಿಯುಂಡು ಪಿದಾಯ್ಡು ಮುಡಿ ಕಟ್ಟುದನೆ ಅಂದ ಮುಡಿಪು ಕಟ್ಟುನಿ ಬನ್ನಗಲ ಅಂಚನೆ ಒಂಜಿ ಮುಡಿ ಓವು ಮುಡಿ ಅವು ಈ ಶರೀರ ಅನ್ನುಂಡದು ಪಿದಾಯ್ಡು ಇನ್ನು ಒಂಜಿ ಮುಡಿ ಇನ್ನೆತ್ತ ಉಲಾಯ್ಡು 7 ಚಕ್ರೋಲು ಪಂಪನ ಪೂಂಡು ಈ ಪೂಟು ಫೀಲಿಂಗ್ ನಾರ್ಮಲ್ ಉಂಡು ಭಾವನೆಲು ಭಕ್ತಿ ಪೂರ ಇಂಚಿನ ಆ ಭಾವನೆದ ಮುಖಾಂತರ ಇರು ಕಟ್ಟುನಿ ಫೀಲಿಂಗ್ ವಿತ್ ಫೀಲಿಂಗ್ ಹೋದೇವರೇ ಬಂತಾರೆ ಪುರ ತಿರ್ಗಾದ ಈಗ ವೈಕ್ ಪಾಡ್ಯಾರು ಮಣ್ಣದ ಕರಕ ಅಥವಾ ತಾಮ್ರದ ಕರಕ ಅಡೆನು ಓಡೆಗಡೆ ಮುಟ್ಟಾರುಂಡ ತಿರುಪತಿಗೆ ಅವನು ಪಾಡ್ಯಾರು ಇಂಚ ಪಾಡ್ನಾಗ ದಾದ ಪಾಡ್ನಿ ಈರು ಪಾಡ್ದಿರಿ ಕಾಯಿನ್ ಕಾಸ ಎಡ್ಡೆ ಮುಂಚೆ ಅದನ್ನ ಪುರ ಪಾಡ್ತಾರ ಇಟ್ಟು ಆಡ ನಿಜವಾದ ದಾದ ಪಾಡ್ನಿ ಅವು ವಸ್ತು ಭಾವನೆಯನ್ನು ಪಾಡ್ನಿ ಫೀಲಿಂಗನ್ನು ಪಾಡ್ನಿ ಅವು ಆಪು ಅಪ್ಪನ ಈ ಮುಡಿ ಎಂಚಿನ ಉಂಡಿತ್ತೆ ಇರು ಕೊನಪರು ಅವು ಐತವುಲೈಡ್ ಇರ್ನ ಭಾವನೆ ಪನ್ಪನಂಚಿನ ಫೀಲಿಂಗ್ ಉಂಡು ಆ ಪೂ ಉಂಡು ಆಕಾಶಾತ್ಮನೆ ಪುಷ್ಪಂ ಪೂಜಯಾಮಿ ಆ 7 ಪೂನು ಐಟ ಪಾಡ್ನಿ ಐಟ್ ಐಗ ಮುಡಿ ಪೂ ಅವನ ಒಯ್ತ ಮುಡಿ ಅವು ಇತ್ತೆ ಪೂತ ಮುಡಿ ಪೂ ಉಂಡು ಅವಕ ಮೂಲ ಆಯ್ಕದ ಪದ್ಮಾವತಿ ಆಪುನಿ ಪದ್ಮಾವತಿ ಬಂಡೇರು ಅವು 7 ಚಕ್ರನೇ ಪದ್ಮಾವತಿ ದೇಹ ಭಾವ ಪುರ ಪೋತುನು ಇತ್ತೆ ದೇಹನೇ ಇಜ್ಜಿ ಪನ್ನಗ ಯಕ್ಷಿಲ್ಲ ಅತ್ತ ಅವು ಜೈನ ಧರ್ಮದ ಭಾಷೆ ಅಂಚಿನ ಭಾಷೆ ಅವು ಯಕ್ಷ ಯಕ್ಷಿ ಪುರ
ಅವನ ಮೂಲೋರಿ ಲಿಂಗ ಶರೀರವನ್ನ ಶಿವೆ ಮೂಲ ಉಲ್ಲೆನಾ ಉಲ್ಲೆ ಈರು ಯಾನಂದ್ ಬಂಡಿನ ಏರು ఆయనే పనుడు అయితే శివే ఎందాడు శివను జినేశ్వరే శరీర మూలంజుండ ఈ శరీర జినేశ్వరి తిక్కోడు ఎత్తున ఫస్ట్ ఈ దేహభావ బుడు దేహభావ బుడుపునకి బాహుబలి ఎందుకుతారు బాహును బలి కొర్పుని బాహును బలి కొర్పున బాహుర్భ్యో ಇಂದ್ರಾತಿಷ್ಠతో మనస్సును బలి కొర్పుని ಅಪ್ಪಣ ಮನಸ್ಸು ನೀರು ಬಲಿ ಕೊರ್ಸಾತಿಗೆ ಮೂಲು ಲಿಂಗ ಶರೀರ ಅನ್ಬತ್ತುಂಡು ಲಿಂಗ ಶರೀರೋಡು ಈ ಚಕ್ರ ಉಂಡು 7 ಚಕ್ರ ಅವು ಚಕ್ರತ್ತು ಇಂದು 7 ಉಲಾಯ್ದ ಚಕ್ರತ್ತು ಇದೈಡ್ ಒಂಜಿ ಚಕ್ರ ತಿರ್ಗೊಂದುಂಡು ಎಂಗಲ ಸುತ್ತ ಅವು ಸುದರ್ಶನ ಚಕ್ರ ವಿಷ್ಣುನ ಆ ಚಕ್ರ ಇಂಬ್ಯಾಗ ತಿಕ್ಕಂಡು ಏರೆಗ್ ಭರತೇರು ಭರತೇರೇನು ತಿರ್ತದ ಮಿತ್ತಿಂಚ ದೆರ್ತದ ಉಂತದೆತ್ತ ಏನ್ ವಾಸಮಾನ ಭುಜಂಗ ಬಂಡೆ ಹುಚ್ಚಿದಲ ಕಿಂಚ ನಾ ಸರ್ತ ಇರೇನು ಏರು ಉಂತಾದೆ ನಾ ಈ ಲಿಂಗ ಶರೀರ ಉಂತಾದೀನಿ ಯಾನು ಶರೀರ ಏರು ಬಾಹುಬಲಿ ನನ್ನ ಈ ಶರೀರ 24 ತತ್ವರುಂಡು 24 ತತ್ವದ ಪ್ರಕಾರ ಇತ್ತೆ ಈರು ಏರು ಯಾನು ಏರಿಯಾನು ವರ್ಧಮಾನ ಮಹಾವೀರೇನು ಎಚ್ಚರದ ಯಾನ ಅತ್ತತ್ತು ಎಚ್ಚರದ ಯಾನ್ ವರ್ಧಮಾನತ್ತು ಎಚ್ಚರದ ಯಾನ್ 25ನೆತೆ ಮಾ ಪಪಾ ಬಾಬಾ ಅಮ್ಮ ಯಾನ್ 25ನೆತೆ ಉಲೈ ಗೋಡ್ ಸಬ್ ಕಾನ್ಷಿಯಸ್ ಮೈಂಡ್ ಅಂತ ಸೂಕ್ತ ಮನಸ್ಸು ಆ ಸ್ಥಿತಿಗೆ ಪೋಂಡ ಅಲ್ಪಾಯೇ ವರ್ಧಮಾನ ಮಹಾವೀರೇ ಇನ್ನೇನೇರೆಗು ಲಲಿತ ಸಹಸ್ರನಾಮ ಬರ್ದೆ ತೊಂಡಾಯ್ತು ವೀರಾರಾಧ್ಯ ಭೈರವಾರಾಧ್ಯ ಬಂದ್ಬರ್ಪುಂಟುನಗ ವೀರರು ಮಾತ್ರ ಅಲ್ಲೇನು ಪೂಜೆ ಮಲ್ಪರೆ ಸಾಧ್ಯ ಇನ್ನು ಲೆಕ್ಕೇಸಿರಿನ ಸಾಧನೆ ಲಂಚನೆ ಅವೇನು ಏರು ಮಲ್ಪುನಿ ಏರು ಹೋರಾಟ ಮಲ್ಪುವೆ ಏರೆಡು ಅಂಚಿನ ಕೆಚ್ಚೆದೆ ಉಂಡು ಏರೆಡು ತಮಿಳು ದೇಹ ಭಾವನೆ ಇಜ್ಜಂದಿನ ಒಂದು ಸ್ಥಿತಿ ನಿರ್ಮಾಣ ಆಗ್ಬಿಡಿ ಶರೀರನೇ ಇಜ್ಜಿ ಅಪ್ಪ ಇರು ಪೋಡಿದು ಪೋಂಡ ಜನ ಶರೀರ ಮುಳು ಇಜ್ಜಿ ಬಂದು ಈ ರೀತಿ ಪೋಡಿಕೊಂಡದ ಅನ್ಪಾರಿ ಇದು ಮರಲು ಸುರಾಪುಣು ಸ್ವಪ್ಪ ಮೂಲು ನಿರಂತರ ಸಾಧನೆ ದಿನೋಲ ಮಲ್ತೊಂದು ಪೋಂಡ ಒಂಜಿ ದಿನ ಇಂಕ್ಲು ಅಡೆಗೆ ಎತ್ತುವ ಎತ್ತಿನ ಮನ್ನಾಗ ಇಂದು ಮುಲ್ತುರ್ದು ಹಿಮಾಲಯ ಎತ್ತಿ ಲೆಕ್ಕತ್ತು ದಾಮಿನ ಅವು ಪೂರ ಮೂಲ ರೆಡಿ ಉಂಡು ಅನ್ಪನಿತ್ತೆ ಮಲ್ಪೆರ ದಾಲೆಜ್ಜಿ ಮೂಲೆ ಉಂಡು ಸಂಮೋಹಿನಿ ಚಿಕಿತ್ಸೆದ ಮುಖಾಂತರ ಇರೆಗೆ ಅಂತ ತೋಚ್ಪಂಡೆ ಪೂರೆಲ್ಲ ತೋಜುಂಡು ದಾಮಿನ ಮೂಲ ಎಚ್ಚರದ ಮನಸ್ಸಿದ ಸ್ಥಿತಿ ಇರ್ದು ಉಲಾಯ್ದ ಮನಸ್ಥಿತಿಯನ್ನು ಜಾಗ್ರತ ಮಲ್ಪೋಡು ಅಂಚೆನವರೆಗೆ ದರ್ಶನ ಬತ್ತನು ನಿತ್ತನೆ ಎಚ್ಚರದ ಮನಸ್ಥಿತಿ ಪೋಂಡು ಇದು ಉಲಾಯ್ದ ಮನಸ್ಸು ಜಾಗ್ರತ ಅಂಡು ಆ ಸ್ಥಿತಿ ಆಯ ಭೂತ ಆಯ ದೈವ ದಾಮಿನ ಇಂದು ಪ್ರತಿ ಒರಿಯನ ಉಲಾಯ್ಡು ಉಂಡು నేను నన్ను తయారు మలిపేరది ఆలోచి ఆండ వావా తత్వలు కొడమంతేన జుమాదియా పంజుర్లియా మైసందని ఏరు అవు ఆవడంటే ఇరడు అంచె అంచెన సైతుండ మాత్రం అవు సరే ఉప్పెర పూరలు ఉండు నాత బంత బండ కాలభైర అనిపడు ఈమెకు పత్తని అని బేతే అనిపే ಸೂರ್ಯೋರ್ಯನ ಉಪಾಸಕಾನಂ ಕಾರ್ಯಾರ್ಥಂ ಇರ್ನ ಬೇಲೆದ ಆ ಬೇಲೆಗೆ ಸರಿಯಾದ ಶಕ್ತಿ ಅಧ್ಯಾತ್ಮ ಅಂಚನೆ ಅವು ಗಂತಗೆ ಜತ್ತಿನತ್ಲ ಕೂಡ ಹೊಸ ಹೊಸ ಅರ್ಥ ಹೊಸತ್ತು ಬೇತೆ ಬೇತೆ ಅಂತ ತೋಚ್ಕೊಂಡು